ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಎಂಚೊಲ್ಲರ್ ಮಾತೆಲ್ಲ ಸೌಖ್ಯಲ್ಲರ್ ಪನ್ನನಿ ಎನ್ನುವೆ ಏರ್ಪುರನ ಚಾನಲ್ನೆಲ್ಲ ಸಬ್ಸ್ಕ್ರೈಬ್ ಮಲ್ದಿಜಾರ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಪನ್ನೊಂದು ಇನ್ನಿತ ವೀಡಿಯೋ ನಾನು ಶುರು ಮಲ್ತೊಂದುಲ್ಲ ದಾದ ಪಂಡ ಇಂಕು ಲಾತಿಗೆ ನಡುವೆ ಇದ ಪೂರ ಮೂಲಲ್ಲ ದಾಯ ಪಂಡ ಶೋನು ಬೈದೋಲು ಶೋನು ನಮ್ಮ ಹದಿನೈದ ವೀಡಿಯೋ ತೊಗೊಂದಿಲ್ಲ ಮುಂತಲೆ ಟಿವಿಗೆ ಪಾಡ್ದು ವೀಡಿಯೋ ತೊಗೊಂದಿಲ್ಲ ಒಲ್ಲೆ ನೀನು ಒಲ್ಲೆ ಹಾಯ್ ಬನ್ನಿ ಜಿಯಾನ್ ಹಾಯ್ ಬಲ್ಲೆ ಜಿಯಾನ್ ಪೂಜಾಲ್ ಕಟ್ ಮಾಡ್ಕೊಂಡು ಬರ್ತಾನೆ ಚಿನಿಮಾ ಓಯ್ ಹಾಯ್ ಬಲ್ಲೆ ಅಲ್ಲ ಅತಿಗೆ ಹಾಯ್ ಬಲ್ಲೆ ಹಾಯ್ ಇರು ಏನ ಮಲ್ಪರ ಇದಾಡ್ನೆ ಅತಿಗೆ ಅರಿದೆತ್ತೊಂದುಲ್ಲೇರು ಶೋನು ಮೂಲುಲ್ಲೋಲು ತರಕಾರಿ ಪೂರ ಕಟ್ ಮಾಡ್ತಿದ್ದಿತ್ತೋಲು ಶೋನು ಪುಲಾವ್ ಮಲ್ಪರ ಎಂಕುಲು ಕೂಜಲ್ ಜೊತೆ ಬಸದ ಪೋಪುನ ಇಟ್ಟಿತ್ತೇನೆ ಕುಲ್ಲುಲೆ ಮಾಮಿ ಬಂದು ಕುಲ್ಲದೋಲು ಪುಲಾವ್ ಮಲ್ಪೋಲಿಗೆ ಅಲ್ಲ ಪುಲಾವ್ ಅಂತ ಮಸ್ತ್ ಲಾಯ್ಕ್ ಹಾಪನ್ ಬುಕ್ಕ ದಾಯ್ ಪೋಪುನ್ ಬಂದು ಹಾಯ್ ಬನ್ ಶೋನು ಹಾಯ್ ಏನು ಸ್ಪೆಷಲ್ ತುಲೆ ಮಲ್ ಬರ್ನಾಗ ಎಂಕುಲ್ ಮಲ್ತು ಕೊರೋಡು ಎಂಕುಲ್ ನೀಲ ಫುಲ್ ಉಲ್ಟ ಅಲ್ಲಿ ಬರ್ತಾನೆ ಸ್ಪೆಷಲ್ ಮಲ್ತು ಎಂಕ್ಲೆ ಕೊರ್ಪನ ಅತ ಶೋನು ತರಕಾರಿಗ ಪುಲಾವ್ ಏನೇನ ತರಕಾರಿ ಬಾಡ್ದ ಶೋನು ಪುಲಾವ್ ಮಲ್ಪರ पूरा वो उंडाऊ शिमला मिर्ची कैरेट बोका बीन्स बोका पोटैटो ಲಾಯ್ಕ್ ಅಪ್ ಎಂಕ್ಲ ಕಲ್ಪಾವ ಬಂದೆ ಅಂಚ ಏನು ಅಂಗಡಿ ಏನದೈತೆ अभी ये ना ले चिट्टा ಗ್ಯಾಸ್ ಚಾಲು ನನ್ನ ಚುಕ್ಕ ಬೊಕ್ಕ ಪುಲಾವ್ ಮಾಡ್ಕೊಂಡು ಚಪ್ಪ ಪೂರ ಮಸಾಲ ಪಾಡ್ದಿತ್ತು ಶೋನು ಮೂಲು ಒಟ್ಟನೆ ಪಾಡ್ರೆ ಮದತ್ಕೊಂಡಿಗ ಇದಕ್ಕೋಸ್ಕರ ಅದಕ್ಕೆ ಹೆಂಗಾರ ಇಟ್ಟಬೇಕು ಅಂದ್ಲೆ ಪ್ರಿಯಕ್ಕ ಲ್ಯಾಪ್ಟಾಪ್ ತಂದಿದ್ದಾಡಿಯೇರು ಕೆಲಸ ಹೋಗುಗೆ ಆನ ಡ್ಯೂಟಿ ಶುರು ಅದೇ 1 ಗಂಟೆ ಮಕ್ಕಳತ್ತಲೆ ಮುಜ್ಜಾನ ಹೋಪು ನಾಕಲು ಉಂಟುದ ಪ್ರಿಯಕ್ಕಲು ಇಲ್ಲೇಳ್ಬೇಕು ಒಟ್ಟಿಗೆ ಹೋಗಿ ಅಂತ ಬುಡ್ಲೆ ಬಂಡೆ ಪ್ರಿಯಕ್ಕಾಗ ಇಲ್ಲ ತಟ್ಟೊಂದು ಬುಡ್ಲೆ ಅಂಡೆ ತೂಕ ಬುಡ್ಪೇರ ಅಂದು ಚಿನಿಮಾನ ಒಂಜಿ ಸೊಂಟೋಡೆ ನನ್ನ ಸೊಂಟೋಡ್ ಬುಡಿ ಅರ್ನ ಅಂಡು ಮೋಲ್ತಲ ಪುಲಾವ್ ಶೋನ ಪುಲಾವ್ ಆಣಿಂಚಿದ ಅತಿಗೆ ಮೀನ್ ಫ್ರೈ ಮೀನ್ ಫ್ರೈ ಒಂದೊಂದು ಫ್ರೈ पल्ली तकरेदा ಹೊಸ ಸ್ಟೈಲ್ ತಲ್ಲಿ ನೀ ಅನ್ನಕ್ಕೆ ಪೂರ ವನಸ ಕುಲ್ದೇರ್ ಮೂಲು ಎಂಚಾತನಪ್ಪ ಪುಲಾವು ಸೂಪರ್ ಆತನ ಸೂಪರ್ ಆತು ನೀನು ಮೀನ್ದ ಸಾರು ಉಂಟು ಪೊಟೇಟೊ ಎಲ್ಲ ತಿನ್ನ ಚಿನಿಮಾ ಎಂಚಾತನಪ್ಪ ಸೂಪರ್ ಉಂಡೆ ಸೂಪರ್ ಬನ್ನಿ ವಾ ವೀಡಿಯೋ ಬ್ಲರ್ ಬರ್ಕೊಂಡು ಕುಲ್ಯ ಪುಲಾವ್ ಎನ್ನ ಬಾಬು ಎಂಕೋಸ್ಕರ ಕಾತು ಕುಲ್ದನ ತೆಪ್ಪುಕೊಂಡ್ರ ವೆರಿ ಗುಡ್ ಎನ್ನ ಬಾಳೆ ತಿರುಗ್ಕೊಂಡು ఇంకో అపూర్పు కూడా కైట్ అనుకున్నట్ట అంచా అప్పుడు పర్వాలేదు అంచా ఉన్నాగా ఎట్లా కుడిపోయారా ಮುರಂದ ವೀಡಿಯೋನ ಕಂಟಿನ್ಯೂ ಮಾಡ್ತಂದ್ರೆ ದಾದಪಂಡ ಒಂದು ನಿಮಿಷ ಕ್ಯಾಮರಾ ಸರಿ ನಿಕ ದಾದಪಂಡ ಮುರನಿ ಬಕ್ಕ ಅತಿಗೆ ನಾನು ವನಸ್ ಪೂರ ಅದು ಒಂದು 5 ನಿಮಿಷ ಕುಳ್ಳೀನಿ 5 ನಿಮಿಷ ಕುಳಿತು ಬಕ್ಕ ಇಲ್ಲಡೆ ಬರ್ತೇನೆ ಅಂಚಲ್ಲ ಮೂಜರ ಗಂಟೆ ಆದಿತ್ತೇನೆ ಬಕ್ಕದ ಪೂರ ಕೆಲಸ ಬಾಕಿ ಇತ್ತೇನೆ ತೈ ಪೂರ ಮಲ್ಪರಿತ್ತೇನೆ ಅಂಚ ವೀಡಿಯೋಲಿ ನಾನು ಕಂಟಿನ್ಯೂ ಮಲ್ಪರ ಪೋಯ್ಜಿ ಪಕ್ಕ ಇಲ್ಲ ಅವತ್ತು ಪೂರ ಇಲ್ಲದ ಕೆಲಸ ಮಾಡ್ತಿಗೆ ತೊಂಡೆ ಮುರನಂತೆ ಕುಂಟಾಡ್ದ ಬಾಡಿ ಇನ್ನು ಕೂಡ ಅಂಚೆನೆ ಕುಂಟಿಪ್ಕೊಂಡು ಜಿಯನ್ನ ಮನೆ ಕೆಲಸದ ಜಿಯನ್ನ ಸ್ಕೂಲ್ದ ಟ್ಯೂಷನ್ದ ಎನ್ನ ಬಂದು ಅಂಚಿನಿ ಅರ್ಧರ ಪಾಡ್ನಿ ಅರ್ಧದ ಪೂರ ಅಂಡಿತ್ತು ಉಂಗಾಗ ಅಂದು ಅಂಚ ಒಂದು ಕಡೆ ಇಟ್ಟು ವಾಷಿಂಗ್ ಮಿಷನ್ ಕುಂಟ ಅರ್ಧಿ ಲೆಕ್ಕನೆ ಒಂದು ಕಶ್ಪುಲ ಮಲ್ತೆ ದಾಲ್ ಮಲ್ತೆ ಒಕ್ಕ ವಟ್ಟನೆಲ್ಲ ಫ್ಲವರ್ದ ಬಾಜಿನ ಮಲ್ತೆ ದುಂಬುದ ಮಿಷನ್ ಅಂತೇಳಿ ಇಂಚಾಟೆ ಸೌಂಡ್ ಆಪು ಸರಿ ಕುಂಟು ಕೂಡ ಪಾಡ್ದಿನ ಗಡ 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 ಅಂದು ಅಂಚ ಭಾಜನ ಒಂಚೆ ರಾಶಿ ಉಂಡ ಇನ್ನೊಂದು ತೆಕ್ಕಂಡ ಇಂಥ ಕೆಲಸ ಹಾಕೊಂಡು ಕೈಯಡು ಚಾ ಒಂಜಿ ಮಲ್ಕೊಂಡು ಮುಕ್ಕೊಂಜಿ ಮಲ್ಕೊಂಡು ಆಡು ಈಗ ಸ್ಕೂಲ್ ಉಡ್ಲೆ ತುಂಬ ಬಾವು ಪೂರ ಕೆಲಸ ಮೂರು ಗಂಟೆ ಮುಂಗಾರ
ಉಂಗಾದು ಮುಟ್ಟಿಗೆ ಜಿಯನ್ನ ಒಂಜಿ ಕಡೆ ಪಾಡುವೆ ಒಂದು ಕಡೆ ತೆಂಕಲ್ಲ ಮಣ್ಣು ಇಂಕು ಕಿದೆ ಆಚೋಡತ್ತೆ ಜಿಯನ್ನ ಕಿದೆ ಆಚುಂಡು ಅಂಚ ಇದನ್ನ ಅವು ಇಪ್ಪುನ ಮುಂದೆ ತಿಟ್ಟುಕೊಂಡು ಒಂದು ಇಪ್ಪುನ ಬೇತೆ ಪಾಡಿದ್ದೇನೆ ಬಿಟ್ಟು ಕಲಿ ಪಿಚ್ಚ ಒಂದು ಚುಂಟು ಅಂತ ಇನ್ನು ಫ್ಲವರ್ದ ಬಾಯಿಸ್ತಾರೆ ಅವನಿಗೆ ನೋಡ್ರಿ ಬಟರ್ನೆಲ್ಲ ಫ್ಲವರ್ದ ಬಾಜಿಲ ದಾಲ್ ಮಲ್ತು ದಿಯೆ ಬೇಯ್ಪದ್ ಪೂರ ದಿಯೆ ಮಧ್ಯಾಹ್ನದ ದೊಂಬು ತೂನಾಗ ಅಪ್ಪಲ ಪೂರ ಪಾಂಡ ಏತಿ ಸೊಪ್ಪು ಉಂಗುಂದ ಅಂಚಾಪುಂಡು ದೇಪಂಡ ಆತು ದುಮ್ಮುಂಡು ಊರುಡ್ಲ ಉಂಡಿಗೆ ಬೊಂಬಾಯಿಡ್ಲ ಅಂಚಿನ ದುಮ್ಮುಂಡು ಜೀವನ ಗಂಚಾಲ 1:30 ಗಂಟೆ ಸ್ಕೂಲ್ ಹೋಗ್ಬಿಟ್ರತೆ ಕಣ್ಣುಗುಲಾರ ಅಪ್ಚಿ ಮೈನ್ ರೋಡು ಬೋನಾಗ ಇತ್ತೆ ದೊಂಬು ಕೋಣತ ಮುಗಾಲ್ದಲೆ ಕೊಂಡು ಮಧ್ಯಾಹ್ನ ಕುಂಟಾಜಿನ ಬೈಯಡ್ ಪೂರ ಉಂಗುಡು ಅಂಚ ದಾದ ಅನ್ಪು ಸ್ಕೂಲ್ ಹೊಡೆದು ಬತ್ತಿ ಬೊಕ್ಕ ಒಂದೊಂದು ಕೆಲಸ ಹಾಕೊಂಡು ಮಿಷಂಡ್ ಪಾಂಡ ಅಂತ ಬೊಕ್ಕಲ ಟೈಮ್ ಜಾಸ್ತಿ ಅದಾಗುಣತ್ತೆ ಅಂಚ ಕೈಟಾಡ್ದಂಡ ದಾದ ಮಸ್ತ್ ಕುಂತಿತ್ತನ ಕೈಟಾಡ್ದಾರ ಏನು ಪೂಂಟೋಡು ಕೂಡ ಮಿಷಂಡ್ ಪಾಡೋಡು ಅವು ಲಾತೆ ಕೆಲಸ ಹಾಕೊಂಡು ಈಗೋಸ್ಕರ ಏನು ಮಿಷಂಡ್ ಪಾಡ್ಕೊಂಡು ಉಂಟು ಈಚಿನ ಕೈಟ್ಲುಂಗುವೆದೆ ಅಂಚ ಆ ಫ್ರೆಂಡ್ಸ್ ನನ್ನ ಬೊಕ್ಕ ತಿಕ್ಕು ವೀಡಿಯೋ ಮತ್ತು ಕುಲ್ಲನೆ ಕೆಲಸ ಒಂಚೂರು ನಿಧಾನ ಹಾಕೊಂಡು ಅದಕ್ಕೋಸ್ಕರ ವೀಡಿಯೋನ ಏನು ಇತ್ತ ಕೂಡ ಕಂಟಿನ್ಯೂ ಮಲ್ತೊಂದಿಲ್ಲ ಈ ಕಡೆ ಬೊಕ್ಕೈನ ಈ ಓಲ್ ಉಂತದ ಅವೇ ಇಂಕ ಮೊದಲು ಹೋಗ್ತುಂಡು ವೀಡಿಯೋನ ಬೊಕ್ಕ ಮಲ್ಲೆಜಿ ಎಂಕುಲು ಇತ್ತ ಅತಿಗೆ ನಡೆ ಪೋತು ಬತ್ತೇನೆ ಬಯ್ಯದ ಒಂಜಿ ರೌಂಡ್ ಆಪನತೆ ಎಂಕಲ್ನ 2 ದಿನ ಆಡಿ ಅನ್ ಪೋದಿತ್ತೀಜಿ ಮಧ್ಯಾಹ್ನ ಅಂಡಲ್ಲಿ ಪೋದು ಬರೋಂಜಿ ಇತ್ತೆ ಅವರವರ ಸ್ಕೂಲಿಗೆ ಪೋಪತ್ತೆ ಆ ಟೈಮು ಬೊಕ್ಕ ಏಪ ಬಯ್ಯಾಗ ಪೋತುಚಿ ಬಯ್ಯ ಬಂಡ ರಾತ್ರಿ ಒಂಜಿ ರೌಂಡ್ ಪಾಡಿಲ್ಲತ್ತೆ ಟ್ಯೂಷನ್ ಪೋನಾಗ ಅಂಚ ಇತ್ತೆ ಜಿಯಾನಗಳು ಒಂಜು ವಾರ ಟ್ಯೂಷನ್ ಇಜ್ಜಿ ಜಿಯನ್ನ ಟೀಚರ್ನ ಮಿಗ್ಗಿಯಾಗ ಒಂಚೂರು ಹುಷಾರಿಜ್ಜಿ ಅಂಚ ರಜೆ ಕೊಡ್ತಿತ್ತೇರು ಅಂಚ ಅಂಚಿ ಪಾರ್ಲ ಇಂಚೆನೆ ಪೋದು ಬರಡ ತಂದು ಪೋಂದು ಇತ್ತಿಜ್ಜಿ ಬೊಕ್ಕೈನ ಪಂಡ ಈಗೋಸ್ಕರ ಇನಿ ಪೋದು ಬರ್ತೇನೆ ಜಿಯಾನಿಗಿಜ್ಜಿನಿ ಎನ್ನಾರ ಶುಭ ಆಪುನ್ ಮಾಮಿ ನಡೆ ಪೋತಿಜಿ ಮಾಮಿ ನಡೆ ಪೋತಿಜಿ ಅಂದೆ ನುಪ್ಪುಲ ಮಲ್ತಿದೀಯ ಫ್ಲವರ್ದ ಬಾಜಿಲ ಆತನ ಮಧ್ಯಾಹ್ನನೇ ಆತನ ಉನಿಕ್ಲೆ ತೋಜಪ್ಪಯ್ಯನ್ ಫ್ಲವರ್ದ ಬಾಜಿ ಅಂಚ ಬೊಕ್ಕಯ್ಯನ ಈ ಮೈಟ್ ಬತ್ತು ಉಂಚುದನು ದಾದ ಪಂಡ ಜಿಯನ್ನ ಪೊಪ್ಪ ಬರ್ಪುನ ತೋಜುಂಡ ಪಂದು ಅಂಚ ಇನ್ನು ಕಂಪ್ಲೇಂಟ್ ಪೂರ ತಿದೆ ಆಜತ್ತೆ ನಾವು ಎಲ್ಲ ದೆಪ್ಪರ ಒಂಚೂರು ಬೇಗ ನಿಮ್ಮೆ ಆಗ್ತಿದ್ದಂಡ ಬೈಯಡ್ ತೆತ್ತಿದ್ದಿ ಇನ್ನು ಲೇಟ್ ಆಂಡತ್ತೆ ಅಂಚ ಬೈಯಡ್ ಬೇಗ ಕೆಲಸ ಅಂಡಲ್ಲ ಹೆಂಗೆ ಕುರು ಹಾಕೊಂಡು ದಾದ ಕೆಲಸ ಮಲ್ಪುನುಂದು ಕೆಲಸ ಆಯ್ಚಿಂದ ಅಯ್ಯೋ ಎನ್ನ ಕೆಲಸ ಆಗ್ತಿಜೆ ನನ್ನಲ್ಲ ಬಾಕಿಂಡೆ ಅಂಚ ಹಾಕೊಂಡು ಎಲ್ಲ ಸಂಡೆ ಏಪಲ ಮಲ್ಪುಚಿ ಎಪ್ಪು ಬರೋರ ದೋಸೆ ಅಥವಾ ನೀನೆಲ್ಲ ಅಡ್ಡಿಯ ಮಲ್ಪೇದೆ ಎಲ್ಲ ಚಪಾತಿದೆ ಹಿಟ್ಟುಂಡು ಐನೇ ಮುಗಿಪ್ಪೆ ಅಂದು ಮಸ್ತ್ ದಿನದಿಯಾರ್ಲ ಬಂದ್ಯಾತ ಇದಕ್ಕೋಸ್ಕರ ಅಂಚ ಫ್ರೆಂಡ್ಸ್ ಇನ್ನಿತ್ತ ಇಲ್ಲಿ ವೀಡಿಯೋನಿ ಇಡೆಗೆ ಏನು ಮಲ್ಪೆ ದಯಪ ನಿಕ್ಲಿಗೆ ಇಷ್ಟ ಪಂದು ನಾನು ಎನ್ನುವೆ ಲೈವ್ ಉಡ್ಲ ಮಸ್ತ್ ಜನ ಪನ್ಪರ್ ಡೈಲಿ ವ್ಲಾಗ್ ಪಾಡ್ಲೆಕ್ಕ ಲೈವ್ ಉಡು ಪನೊಂದು ಯಾನು ಏನೋ ಪನೊಂದಿಲ್ಲ ಅಂದೆ ಹಾಕು ಪಿದಾಡಿ ಜೋಕು ಗೊಬ್ಬೊಂದಿಲ್ಲ ಅದೇ ಅಂಚ ಅಂಚಿ ಬರೋರ ಮಂಡೆ ಪೋಪುಂಡ ಇಕ್ಕ ಅವೇ ವೀಡಿಯೋ ಪಾಡ್ಲೆ ಡೈಲಿ ವೀಡಿಯೋ ಪಾಡ್ಲೆ ಅಂದೆ ಅಂಚ ಇದಕ್ಕೋಸ್ಕರ ಏನಾರು ತಿಕ್ಕುಣ ಏನು ವೀಡಿಯೋ ಮಲ್ತೊಂದಿಲ್ಲ ಅಂಚ ನನ್ನ ಗೊತ್ತುಜಿ ಜಿಯನ್ ಎಕ್ಸಾಮ್ ಶುರು ಆಂಡ ವಾರ ಒಂಜಿ 2 ವೀಡಿಯೋ ಪಾಡ್ಲೇಕ ಟೈಮ್ ತಿಕ್ಕೊಂಡ ಇಜ್ಜ ಅವಲ ಗೊತ್ತುಜಿ ಈ ಸರ್ತಿ ಅಂಚ ಈ ಸರ್ತಿ ಮಸ್ತ್ ದಾದ ಪಂಡ ಜಿಯಾನಿಗ್ಲ ಉಂಡಾಣಿನ ಟೀಚರ್ಲ ಒಂಜು ವಾರ ಜಾಸ್ತಿ ಆಂಡತೆ ರಜೆ ಕೊಡ್ದು ಅಂಚ ಎಂಕೆ ಕಲ್ಪ ಓಡಾಪುಂಡು ಬೊಕ್ಕ ಇನ್ನು ಲಾಸ್ಟ್ ಎಕ್ಸಾಮ್ ಆಯ್ನಿರ್ದ ಹತ್ರ ಮಸ್ತ್ ಸ್ಟೋರಿ ಅವು ಒಂದು ಮಸ್ತ್ ಬರೆಯರ ಓದರ ಪೂರ ಕೊಡ್ತಿರತ್ತೆ ಅಂಚ ಟ್ಯೂಷನ್ ಪೋದಿತ್ತಂಡ ರಗಲಿಪ್ಪುಜಿ ಒಂದು ತಲ್ಪ ಪೋಡಿಗೇಡಂತ ಬೇಗ ಓದ್ವೆ ಯಾನು ಓದಾರ ಕುಲ್ಲುಂಡವು ಮಂಡೆಗೆ ಎದ್ದಿತ್ತೊಂಡ್ರೆಜ್ಜಿ ಅಂಚ ಬೊಕ್ಕ ನಮಕ್ ಗೊತ್ತುಂಡು ಪಕ್ಕ ಕೋಪಲ ಆರ್ಪುಂಡು ಕಲ್ಪದು ಪಟ್ಟ ಕೋಪಲ ಆರ್ಪುಂಡು ಅಂಚ ಫ್ರೆಂಡ್ಸ್ ಇನ್ನಿತ್ತ ಎಲ್ಲಿ ವೀಡಿಯೋ ನೀಟಿಗೆ ಏನು ಮಲ್ಪುಗ ನೆಕ್ಸ್ಟ್ ಅದ ವೀಡಿಯೋ ತಿಕ್ಕ ಮಾತೆರೆಗ್ಲ ಬಾಯ್